ಕನ್ನಡ ಚಾನಲ್ ಲೈವ್ ಓದಿತ್ತೆ ಇತ್ತೆ ತುಳುಗು ಜಂಪಾಯೆ ತುಳುಟು ಪಾತೆರ್ದು ಮುಲ್ಪ ಕನ್ನಡ ಪಾತೆರ್ಜಿ ಬೇಗ ಬೇಗ ಬಲೆ ಏರ್ಲ ಬೈಜೇರ ಮಾರೆ ನೋಟಿಫಿಕೇಶನ್ ಅಂದು ಆಲ್ಮೋಸ್ಟ್ 2 ನಿಮಿಷ ಪೊಕಾಡೆ ಕುಲ್ಲೋಡು ಅಂದು ಒಂಜಿ ಲೈಕ್ ಬತ್ತನಂಚನ ಅವ್ರಿ ಬತ್ತೇರು ಏರಿ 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 ಹಲೋ ಹಾಯ್ ನಮಸ್ತೆ ಕಮೆಂಟ್ ಮಾಡಲಿ ಇಯ್ಯೆ ಬತ್ತಿನ ಪೂಜಾರಿ ದೀಪ್ತಿ ದಿಕ್ಕೊಂಜಿ ದಾಲ ಬೇಲೆಜ್ಜತಲ್ಲಿ ಕುಲೋದು ಜಾಲಿ ಜಾಲಿ ಜೀವನ ಬೇಲೆ ಪಂಡ ನೀನೆಲ್ಲ ಕುಕ್ಕೊಡು ಮಾರೆ ಬೇಗ ಬೇಗ ಬಲೆ ಗೈಸ್ ಅಡ್ಡು ಜನ ಲೈಕ್ ಕೊಟ್ಟು ಒಂದು ಜಾಯಿನ್ ಉಂಡು ಜನ ನಮ್ಮ ಗೊತ್ತೇ ಪೂಜಿದ ಆಯ್ತ ಪಂದೆ ಬೇಗ ಬೇಗ ಬಲೆ ಬೇಗ ಬೇಗ ಬಲೆ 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 ಗೈಸ್ ಎಕ್ಕಡು ಜನ ಇತ್ತೇರಿ ಅಂಚ ಬಾಯಿ ಪಂದು ಹಾ ಅಂಚ ಇತ್ತೆ ಫ್ರೀಯಾ ಬೊಕ್ಕ ಮುಲ್ಪ ಕಮ್ಮಿ ಬರ್ಪುಂಡು ಜನ ನನ್ನ ಏನು ಹಿರಿಯೇ ಪೈಲಕ್ಕು ಯಾನು ಕೋಡೆ ಬೈದೆ ಇಡೈ ಕೋಡೆ ಬೈದೆ ಮಾನಿಡಿತ್ತೆ ಇತ್ತೇಟ ಇತ್ತ ಇಲ್ಲಾಗ ಬೈದೆ ಲೆಜ್ಜರ್ ಮಾಡಿ ಇದು ನಮ್ಮ ವಿಡಿಯೋ ಕಾಲ್ ಮಂತ್ಲಕ್ಕ ಆಗ್ತದೆ ದೀಪ್ತಿಲೆ ಎಲ್ಲ ಮಾತ್ರ 2 ಜನ ಎಲ್ಲ ಇತ್ತನ ಕಮೆಂಟ್ ಮಾಡಲಿ ಗೊತ್ತಾಗ್ತದೆ ಮಾಡ್ಯಾರ ಅತ್ತ ಎಲ್ಲ ದೀಪ್ತಿಲ ಮಾತ್ರ 3 ಜನ ಬರ್ತೀರು ಬೇಗ ಬೇಗ ಬಲೆ ಮಾಡಿ ಎನ್ನ ಮಗ ಲಕ್ಕಂಡ ಓಲೆಜ್ಜಿ ಲೈವ್ ಲೆಜ್ಜಿ ದಾಲೆಜ್ಜಿ ಲಚ್ಚು ಜೈದಲ್ వాళ్ళు ಜೈದಲ್ ತೊಟ್ಟಿಲು ಜೈದ ಮಿತ್ತು ತುಲೆ ಲಚ್ಚಿನ ಗಿಫ್ಟ್ ಪೂರ ಮಿತ್ತು ಮಾಡ್ತಿತ್ತ ಗೋಣಿಡು ಕಟ್ಟಿದ್ದ ಅಲ್ಲ ತೊಟ್ಟಿಲು ಗಿಫ್ಟ್ ಮಾತ ಗೋಣಿಡು ಕಟ್ಟಿದ್ದ ಲಕ್ಕೆಲ್ಲ ಲಕ್ಕೆಲ್ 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 ನಿತ್ತ ಲೈವ್ ಹುಡುಗರು ಎರಡು ಪೂಜಾಲ್ ಇಂಕೊಂಜಿ ಗೊಂಬೆ ನಿಕ್ಕಲ್ ಪಾತ್ ಗೊಂಬೆಜ್ಜ ಇನ್ನೊಂಜಿದೆ ತಂಪು ಕಾಸು ಕೊಡ್ದು ಏರ್ ಮತ್ತೆ ಬೈದರ ಒಂಜಿ ಹಾಯ್ ಪಾಡ್ಲಿ ಕಾಳಿ ಪೂಜಾರಿ ದೀಪ್ತಿನ ರಾಸಿ ಉಂಡು ಕಮೆಂಟ್ ಮಗಳು ಲಕ್ಕೊಂದಿಲ್ಲ ಬೇಗ ಬೇಗ ಪಾತೆರ್ರೆ ಯಾರ ತೊಟ್ಟಿಲ್ಲ ತೊಟ್ಟಿಲ್ಲ 13 ಜನ ಉಳ್ಳಾರು ಮಾರು ಒಂಜಿ ಕಮೆಂಟ್ ಮಾಡ್ಲಿ ಏರು ಬೈದ ಬಂದೆ ಗೊತ್ತಾವನಿಜ್ಜಿಂಕು ಏನು ವಾಯ್ಸ್ಗೆ ಏನೊಂದುಂಡಾ ಅದಕ್ಕೆ ಏನೊಂದಿಜ್ಜ ಟಾಟಾ ಬಾಯ್ ಬಲಂಜಿ ಸರ್ತಿ ಟಾಟಾ ಬಾಯ್ ಬರ್ಪುನೆ ಪೋಪುನ ಗೈಸ್ ಏರಾಂಡ್ ಇತ್ತಂಡ ದಯಮಂತು ಕಮೆಂಟ್ ಪಾಡ್ಲಿ ಇಂಕ ಬೇತೆ ಏರ್ನಲ್ಲ ಮೆಸೇಜ್ ಬರೋದಿಜ್ಜಿ ಅತ್ತು ನಿಕ್ಲು ಪಾಡೊಂದುಲ್ಲಾರ ಹೆಂಗೆ ಗೊತ್ತಾವನಿಜ್ಜ ಗೊತ್ತಿಜ್ಜಿ ಫೈನಲಿ ಮಾನಿಟೈಸೇಷನ್ ಆಡೋದು ಎಟ್లా ಇನ್ಕಮ್ ಬರ ಸ್ಟಾರ್ಟ್ ಆಂಡು ತುಳು ಚಾನಲ್ ಇತ್ತು ಬೇಗ ಗ್ರೋ ಅಪ್ ಆಪುಂಡು ಪಂದು ಎನ್ನದಿಜ್ಜಾಂಡು ಮಾತನಿಕ್ಲೆನ ಸಪೋರ್ಟ್ ಐಕ್ ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲದ ಬ್ಲಾಗ್ ತುಲೆ ಎಂಚ ಕೆಲವೊಂದು ಟಿಪ್ಸ್ ಬಂತ ಯೂಟ್ಯೂಬ್ಗೆ ಸಂಬಂಧಪಟ್ಟನ ಎಲ್ಲದ ಬ್ಲಾಗ್ ಬರ್ಕೊಂಡು ಇಂಗ್ಲೇ ತುಳು ಚಾನಲ್ ಬರ್ಕೊಂಡು ಮಿಸ್ ಮಲ್ಪಂದೆ ತೂಲೆ ದಾನೆ ಬೇತಕ್ಲ ಕಮೆಂಟೇ ಬರೋದಿಜ್ಜಿ ಕಮೆಂಟ್ ಸೆಕ್ಷನ್ದಲ್ಲಿ ಆಫ್ ಆತಂಡ ಇಜ್ಜಿ ಕರೆಕ್ಟ್ ಉಂಡು ಕಮೆಂಟ್ ಪಾಡೋದಿಜ್ಜಾರ ಅತ್ತು ದಾದ ಅಂತಂದೆ ಗೊತ್ತಾವದಿಜ್ಜಿ ನನ್ನ ಮಗ ಲಕ್ಕೆಲ್ಲ ಮೆಲ್ಲ ಇಣ್ಕೊಂಡ್ಲ ಅಲ್ಲಿ ತೊಟ್ಟಿಲಿರ್ತು ಅಲ್ಲಿ ತೋಜನ ಲಚ್ಚು ಮಗ ಕಮೆಂಟ್ ಪಾಡೊಂದಿಜ್ಜೇರಾ ಇಷ್ಟೇ ಜಾನೆಂಡ ಪಾತೇರಿಯರ ನನ್ನ ಮಗ ಲಕ್ಕೆಲ್ ವೆಯ್ಟ್ ಅಲ್ಲೆಲ್ಲ ಬರ್ತ 1 ನಿಮಿಷ ಮಗ ತಿಳಿ
ಏರ್ ಮಗ ತುಲೆ ಎಷ್ಟು ಜನ ಉಳ್ಳಿರ್ತಿಲೆ ಮಾತಾಡ್ಲ ಹಾಯ್ ಮಂಕ್ಲೆಂಜಿ ತೆರೆಗಲ ಹಾಯ್ ಕಾಯ್ತಾರೆ ಬೈ ಈರೆ ನಾವು ಲೈಕ್ ಕೊರಿಯೆ ಥ್ಯಾಂಕ್ ಯು ಲಚ್ಚು ಗುಡ್ ಮಾರ್ನಿಂಗ್ ಮಗಳೇ ಹಾಯ್ ಅಕ್ಕ ಇನ್ನು ಡೈಲಿ ವೀಡಿಯೋ ತುಪ್ಪೆ ನಮ್ಮ ಮಗಳನ್ನ ತುವರೆಗೆ ಖುಷಿ ಆಪಣ ವ್ಲಾಗದೆ ಐಕ್ಯ ನಿಕಲಿ ಖುಷಿ ಆಪಣ ನಿದ್ದಿಲ್ಲ ತೊಂಬಾತೆ ತುಲೆ ಅಲ್ಲಿ ನಿದ್ರೆ ಲಕ್ಕಿನಾತೆ ಮಗ ಲಚ್ಚು ಏರೋ ಏರು ಏರಪ್ಪ ಈರಾ ಹೂ ಹೂ ಹಾಯ್ ಲಚ್ಚು ಬಾಬಾಗೆ ಹಲೋ ಪಲ್ಲೆ ಹಾಯ್ ಹಾಯ್ ಮಾತಿರಗ್ಲ ಹಲೋ ನಮ್ಮನ ಬ್ಲಾಗ್ನ ಮಾತಾಡಲ ತುಲೇ ಸಪೋರ್ಟ್ ಮಂಪ್ಲೇ ಪನಿ ಸಪೋರ್ಟ್ ಮಂಪ್ಲೇ ದಿನಾಲ ತುಲೇ ರೆಡ್ ಚಾನಲ್ ತುಲೇ ಕಾಚೆ ಹಾಕಿಜೇರ್ನ ಕಾಚೆ ಹಾಕಿಜೆ ನಿತ್ತು ಗೋಣಿ ರೋಜೊಂದುಂಡು ಬಾಳೆದ ಗಿಫ್ಟ್ ಲಚ್ಚು ಹಾಯ್ಗೆ ಅಲ್ಲಿಡ್ಲಿಕ್ಕೆ ಹಾಯ್ಗೆ ಹಾಯ್ ಗೈಸ್ ಹಾಯ್ ಮಂಪ್ಲೆ ಹಾಯ್ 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 ಮಂಪ್ಲೆ ಮಾತಾಡಲಿ ಇಂಚ ಹಾಯ್ ಗೈಸ್ ಹಲೋ ಐ ಕ್ಯಾನ್ ಟೆಲ್ ಹೆಂಚಿನ ಟೆಲ್ ಹಾಯ್ಗೆ ಮಾತೇನು ಚೊಲ್ಲರು ಕೇಳಿ ಮಾತೇನು ಚೊಲ್ಲರು ನನ್ನ ಚಿಚ್ಚ ದೊಡ್ಡ ಅಲ್ಲಿತ್ತುಂಡದೆ ಅಪ್ಪ ಅಮ್ಮ ಲೆಪ್ಪನ ಬದಲು ದೊಡ್ಡ ನಿಪ್ಪುಣೆ ಅಮ್ಮದ ಪಾತ್ರೆ ಪತ್ತ ಅಭ್ಯಾಸ ಆಗ್ತಲ್ಲ ಈಗ ದೊಡ್ಡ ಏನ್ ಮಗ ಅಲ್ಲಿಗೆ ಆಲೆ ತೋಜೊಂದಿಲ್ಲ ಖುಷಿ ಅವನುಂಡಲ್ಲಿ ಲಚ್ಚು ಏರ್ ಮಗವು ಏರ್ ಜೋಜ ಬಾಬಾ ರಿಪೋರ್ಟರಿಂಗ್ ಚಾನಲ್ ಲಚ್ಚು ಮಂಪ್ಲೆ ಕೂ ಲಚ್ಚಿಂಚ ಕೂ ಮಂಪನೆ ಕೂಕುಲು ರಂಜಿತ್ ನಾಯ್ಕ ಹಲೋ ಕುಕು ಚಾಂಡು ಇನ್ನಾಂಡೆ ಕುಕ್ಲು ದೀಪ್ತಿ ಅಕ್ಕ ಕುಕು ದೀಪ್ತಿಗೆ ಕೂ ಅವೇ ಕುಕು ಮಗ ಅಮ್ಮಮ್ಮ ಯಾನೆ ಇಲ್ಲಲು ಬಾಬಾಗೆ ಬಾಬಾ ಅಲ್ಲಿಗೆ ಕೂ ಮಲ್ಪೊನೆ ಇಷ್ಟ ನೆಟ್ಟ ಒಂಜಿ ಸ್ಕ್ರೀನ್ ಉಂಡು ಕಂಡಿಡ್ದಿತ್ತೆ ಮೊಬೈಲ್ ಮುಪ್ಪದು ಸ್ಕ್ರೀನ್ ಉಂಡು ಅವೇನು ಪಾತೊಂದು ಕೂ ಮನ್ಪರೆ ಉಂಡಲ್ಲಿ ಕುಕ್ಲು ಕಾಲ್ ಬರ್ತದೆ ಅಮ್ಮ ಎಸ್ ಥ್ಯಾಂಕ್ ಯು ಸೋ ಮಚ್ 10 ನಿಮಿಷ ಇರ್ತಾರೆ ನನಗೆ ಮಾತ್ರ ಥ್ಯಾಂಕ್ ಯು ಇನ್ನು ಎಲ್ಲ ಬ್ಲಾಗ್ ಮಾಡುವೆ ತುಳಿತು ಮಿಸ್ ಮಲ್ಪದ್ದು ತೂಲೆ ಈಗ ಲಚ್ಚಿನ ಕಡೆ ಇಲ್ಲ ಬಾಯ್ ಟಾಟಾ ಮತ್ತೆ ಖುಷಿ ಅದುಪ್ಪಲೆ ಬಾಯ್ ಟಾಟಾ.